ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 27/12/24 ಬುಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಗುಳಿ. ಮಾಯೆ ಮಸ್ತ್ ಬಲಶಾಲಿಯಾದುಂಡು. ಇಂದೆರ್ದು ಎಚ್ಚರವಾದುಪ್ಪುಡು ಏಪಲ ಸಹ ಈ ವಿಚಾರ ಬರ್ರವೆಲ್ಲಿ ಎಂಕುಲು ಬ್ರಹ್ಮನು ಒಪ್ಪುಜ ಎಂಕ್ಲೆಗೆ ಡೈರೆಕ್ಟ್ ಶಿವಬಾಬನೊಟ್ಟಿಗೆ ಸಂಬಂಧ ಉಂಡು. ಪ್ರಶ್ನೆ: ವಾ ಜೋಗುಲ್ನ ಪ್ರತಿ ಮಾತೆರೆಗ್ಲ ಸ್ವತಃ ಪ್ರೀತಿ ಉಂಡಾದುಪ್ಪುಡು. ಉತ್ತರ: ಏರು ಸುರುಕು ಪ್ರತಿಯೊಂಜಿ ಪಾತೆರನು ಸ್ವಯಂಡು ಧಾರಣೆ ಮಲ್ತೊಂದು 5 ಬೊಕ್ಕ ಬೇತಕ್ಲೆಗ್ ಪನ್ಪಿರೋ ಅಕಲ್ನ ಮಿತ್ತು ಸ್ವತಃವಾದ ಮಾತೆರನಲ್ ಪ್ರೀತಿ ಇಪ್ಪುಂಡು. ಜ್ಞಾನನು ಸ್ವಯಂಡು ಧಾರಣೆ ಮಲ್ತೊಂದು 5 ಬೊಕ್ಕ ಮಸ್ತ್ ಜಂತ ಸೇವೆ ಮಲ್ಪೊಡು ಅಪಗ ಮಾತೆರನ ಪ್ರೀತಿ ತಿಕ್ಕುಂಡು. ಒಂಜಿ ವೇಳೆ ನಿಕುಲು ಮಲ್ಪಂದೆ ಕೇವಲ ಬೇತಕ್ಲೆಗ್ ಪನ್ಪರ್ ಪಂದಿತ್ತಂಡ ಅಂಚಿನಕ್ಲೆನ್ ಏರು ಒಪ್ಪುಗಿರು ಅಕುಲು ಪಂಡಿತರಿತ್ತೆಲಕ. ಓಂ ಶಾಂತಿ. ಬಾಬಾ ಜೋಕ್ಲೇನ್ ಕೇನುವೆರು ಅತ್ತಂಡ ಪರಮಾತ್ಮೆ ಆತ್ಮದೊಟ್ಟಿಗೆ ಕೇನುವೆರು. ನಿಕುಲು ಇಂದೇನು ಕೇಂದರ ಎಂಕುಲು ಪರಮಪಿತ ಪರಮಾತ್ಮನ ಕೈತಲ್ ಕುಳ್ದ ಬಾಬಾಗ ತನ್ನ ರಥ ಇಜ್ಜಿ ಇಂದು ಅಂತೂ ನಿಶ್ಚಯ ಉಂಡತ್ತೆ. ಈ ಬ್ರುಕುಟಿದ ಮಧ್ಯಡು ಬಾಬನ ನಿವಾಸ ಸ್ಥಾನವಾದುಂಡು. ಬಾಬಾ ಸ್ವಯಂ ಪನ್ಪೆರು ಯಾನು ಬೇರ್ನ ಬ್ರುಕುಟಿದ ಮಧ್ಯಡು ಕುಲ್ಲುವೆ ಬೇರ್ನ ಶರೀರನು ಲೋಂದೆತುನೆ ಆತ್ಮ ಬ್ರುಕುಟಿದ ಮಧ್ಯಡು ಕುಲ್ಲುಂಡು ಬಂದಿತ್ತಂಡ ಬಾಬಲ ಸಹ ಮುಲ್ಪನೆ ಬತ್ತದು ಕುಲ್ವೇರು. ಬ್ರಹ್ಮೆಲ ಸಹ ಉಳ್ಳೇರು ಐನೆರ್ದವರ ಶಿವ ಬಾಬಲ ಉಳ್ಳೇರು. ಒಂಜಿ ವೇಳೆ ಈ ಬ್ರಹ್ಮ ಇಜ್ಜಂದೆತ್ತಂಡ ಶಿವ ಬಾಬಲ ಉಪ್ಪುಜೇರು. ಒಂಜಿ ವೇಳೆ ರಾಂಡಲ ಎಂಕುಲು ಶಿವಬಾಬನೆ ನೆನಪು ಮಲ್ಪ ಬ್ರಹ್ಮನತ್ತು ಪಂದು ಪನ್ಪುನಾಂಡ ಶಿವಬಾಬಾ ಬ್ರಹ್ಮ ಇಜ್ಜಂದ ಎಂಚ ಪಾತೆರ್ವೆರು. ಮಿತ್ತಂತೂ ಸದಾ ಶಿವಬಾಬನು ನೆನಪು ಮಲ್ತದು ಬರುಲಿ. ಇತ್ತೆ ನಿಕುಲು ಜೋಕ್ಲಿಗೆ ತೆರಿದುಂಡು ಈ ಸಮಯಡು ಎಂಕುಲು ಬಾಬನ ಕೈತಲು ಕುಲ್ದ. ಬಾಬಾ ಮಿತ್ತು ಕುಲ್ದೇರು ಪಂದತ್ತು ಎಂಚ ಭಕ್ತಿ ಮಾರ್ಗೋಡು ಶಿವ ಬಾಬಾ ಮಿತ್ತುಳ್ಳೇರು. ಆರ್ನ ಪ್ರತಿಮೆಗು ಮುಲ್ಪ ಪೂಜೆ ಆಪುಂಡು ಬಂದು ಪಣೊಂದಿಸ್ತೆರು. ಇನ್ನು ಮಸ್ತ್ ತೆರಿಯುನಂಚಿನ ಪಾತೆರಾದುಂಡು ನಿಕುಲು ತೆರಿಯೊಂದರು. ಬಾಬಾ ಜ್ಞಾನ ಸಾಗರ ಜ್ಞಾನ ಪೂರ್ಣ ಆದುಲ್ಲೇರು. ಐರ್ದವರ ಜ್ಞಾನನು ಒಲ್ಪೊರ್ದು ತೆರಿಪೆವೆರು ಬ್ರಹ್ಮನ ಶರೀರದು ತೆರಿಪೆವೆರು. ಎಂಕುಲು ಬ್ರಹ್ಮನು ಒಪ್ಪುಜ ಪಂದು ಕೆಲವೆರು ಪನ್ಪೆರು ಆಂಡ ಯಾನು ಬೆರ್ನ ಮೂಲಕನೇ ಪನ್ಪೆ ಏನನ್ನು ನೆನಪು ಮಲ್ಪುಲೆ ಬಂದು ಶಿವ ಬಾಬಾ ತೆರಿಪೆವೆರು. ಇಂದು ತಿಳುವಳಿಕೆದ ಪಾತೆರಾದುಂಡತ್ತೆ. ಈ ಬ್ರಹ್ಮಲ ಸಹ ಶಿವ ಬಾಬನು ನೆನಪು ಮಲ್ಪುಲೆ ಪಂದೇ ಪನ್ಪೆರು ಏನನ್ನು ನೆನಪು ಮಲ್ಪುಲೆ ಪಂದು ಪನ್ಪುಜೇರು. ಬೆರ್ನ ಮೂಲಕ ಶಿವ ಬಾಬಾಕ್ಕೆ ಪನ್ಪೆರು ಜೋಗುಲು ಏನನ್ನು ನೆನಪು ಮಲ್ಪುಲೆ ಈ ಮಂತ್ರನು ಯಾನು ಬೇರ್ನ ಬಾಯಿರ್ದು ಪನ್ಪೆ ಬ್ರಹ್ಮ ಇಜ್ಜಂದೆತ್ತಂಡ ಯಾನು ಮಂತ್ರನು ಎಂಚ ಕೊರ್ಪೆ ಬೊಕ್ಕ ನಿಗುಲು ಏನನ್ನು ಎಂಚ ಮಿಲನ ಮಲ್ಪರು ಎನ್ನ ಕೈತಲು ಎಂಚ ಕುಲ್ಲುವರು. ಎಡ್ಡೆಡ್ಡೆ ಜೋಕ್ಲೆಗಳ ಸಹ ಈ ವಿಚಾರಗಳು ಬತ್ತು ಬಿಡ್ಪುಂಡು. ಮಾಯೆ ಏನಾರ್ದು ಮೋನೆನು ತಿರುಗದು ಬಿಡ್ಪುಂಡು. ಎಂಕುಲು ಬ್ರಹ್ಮನು ಒಪ್ಪುಜ ಪಂದು ಪನ್ಪೆರು ಐರ್ದವರ ಅಕಲ್ನ ಗತಿ ದಾದಾದುಂಡು. ಮಾಯೆ ಏತು ಬಲಶಾಲಿಯಾದುಂಡು. ಅವು ವರಾನೆ ಮೋನೆನು ತಿರುಗದು ಬಿಡ್ಪುಂಡು. ಇತ್ತೆ ನಿಕುಲ್ನ ಮೋನೆನು ಶಿವ ಬಾಬಾ ತನ್ನ ಕಡೆ ಮಲ್ತೊಂದೇರು. ನಿಕುಲು ಎದುರುಡು ಕುಲ್ದರು. ಬ್ರಹ್ಮ ಅಂತೂ ಎಂಚಿನಲ ಇಜ್ಜಿ ಪಂದು ಏರು ತೆರಿವೆರೋ ಅಕಲ್ನ ಗತಿ ಎಂಚಿನಾಪುಂಡು. ದುರ್ಗತಿನು ಪಡೆಪೆರು. ಓ ಗಾಡ್ ಫಾದರ್ ಪಂದು ಮನುಷ್ಯರು ಲೆಪ್ಪೆರು. ಐರ್ದವರ ಗಾಡ್ ಫಾದರ್ ಕೇನುವೆರತ್ತೆ. ಓ ಮುಕ್ತಿದಾತ ಬಳೆ ಪಂದು ಲೆಪ್ಪೆರು. ಐರ್ದವರ ಮುಕ್ತಿದಾತ ಅಲ್ಪನೆ ಮುಕ್ತಾದ ಮಲ್ಪೆರು. ಕಲ್ಪ ಕಲ್ಪದ ಸಂಗಮಿಗೊಟ್ಟೆ ಬಾಬಾ ಬರ್ಪೆರು. 2-6 ಬರ್ಪೆರೋ ಅರೆನೇ ಹಾರಿಸದು ಬಿಡ್ತುಂಡು ಬುಡ್ಡ ಪಂಡ ಏರ್ನ ಮೂಲಕ ಬರ್ಪೆರ ಅರೆನೇ ಇಜ್ಜನ ಲೆಕ್ಕ ಮಲ್ತು ಬುಡ್ಡ ಐಕ್ ದಾದ ಪನ್ಪುನಿ. ಮಾಯಡ ಈತೊಂಜಿ ಬಲ ಉಂಡು. ಅವು ಒರಾನೆ ಕನಿಷ್ಠ ಅದು ಮಲ್ತು ಬಿಡ್ಪುಂಡು. ಕೆಲವೊಂಜಿ ಸೇವಾ ಕೇಂದ್ರಡು ಇಂಚಿನಕುಲ ಉಳ್ಳೇರು ಆಯ್ನೆರ್ದವರ ಎಚ್ಚರಿಕೆರುಪ್ಪುಲೆ ಪಂಡು ಬಾಬಾ ತೆರಿಪೆರು. ಭಲೆ ಬಾಬಾ ತೆರಿಪವನ ಜ್ಞಾನವನ್ನು ಬೇತಕ್ಲೆಗೆ ತೆರಿಪೆವೆರು. ಅಂಡ ಪಂಡಿತರ್ಲಕ ಎಂಚ ಬಾಬಾ ಪಂಡಿತನ ಕಥೆಯನ್ನು ತೆರಿಪವೆರು. ಈ ಸಮಯಡು ನಿಕುಲು ಬಾಬನ ನೆನಪುರ್ದು ವಿಚಾರ ಸಾಗರನು ಪಾರ ಮಲ್ತದು ಕ್ಷೀರ ಸಾಗರಡು ಪೋಂದುಲ್ಲರತ್ತೆ. ಭಕ್ತಿ ಮಾರ್ಗೋಡು ಮಸ್ತ್ ಕಥೆಗಳನ್ನು ಬರೆದು ಬಿಡ್ತೇರು. ರಾಮ ನಾಮನು ಪನ್ಪುನೇರ್ದವರ ನಿಕುಲು ಪಾವನಾದು ಬುಡ್ಪರು ಪಂದು ಪಂಡಿತರು ಬೇತಕ್ಲೆಗೆ ಪಣೊಂದಿತ್ತೆ. ಅಂಡ ತಾನು ಮಾತ್ರ ಮುರ್ಕುದು ಪೋಪುನ ಸ್ಥಿತಿಡಿತ್ತೆ. ನಿಕುಲೆ ವಿಕಾರಡು ಪೋಂದು ಬೇತಕ್ಲೆಗೆ ವಿಕಾರಿಯಾಲೆ ನಿರ್ವಿಕಾರಿಯಾಲೆ ಪಂಡು ಪಂಡರಡ ಅಕ್ಲ ಪ್ರಭಾವ ದಾದಾದಪ್ಪುಂಡು. ಮುಲ್ಪಲ ಸಹ ಪನ್ಪುನಕ್ಲೆರ್ದಲ ಕೆಲವೆರು ಕೀನುನಕ್ಲು ಮಸ್ತ್ ತೀಕ್ಷ್ಣವಾದ ಪಿದರ್ದು ಪೋಪೆರು. ಏರು ಬೇತಕ್ಲ ಸೇವೆ ಮಲ್ಪೆರೋ ಅಕಲು ಮಾತೆರೆಗ್ಲ ಪ್ರಿಯ ಆದುಪ್ಪೆರು. ಪಂಡಿತನ ಸುಳ್ಳು ಪಿದೆ ಬತ್ತಂಡ ಕೂಡ ಅಕ್ಲೆನು ಏರು ಪ್ರೀತಿ ಮಲ್ಪೆರು. ಕೂಡ ಏರು ಐನು ಪ್ರಯೋಗುಡು ಕನಪೆರೋ ಅಕಲ್ನ ಮಿತ್ತು ಪ್ರೀತಿ ಪೋಪುಂಡು. ಎಡ್ಡೆಡ್ಡೆ ಜೋಕ್ಲೆನ್ಲ ಸಹ ಮಾಯೆ ನುಂಗಿದು ಬಿಡ್ಪುಂಡು. ಬಾಬಾ ತೆರಿಪೆರು ನಲ್ಲ ಕರ್ಮಾತೀತ ಸ್ಥಿತಿ ಆತಿಜ್ಜಿ ಓಡಿ ಮುಟ್ಟ ಲಡೆಯಿದ ತಯಾರಿ ಆದುಪ್ಪುಜೋ ಅಡೆ ಮುಟ್ಟಗ ಕರ್ಮಾತೀತ ಸ್ಥಿತಿ ಬರ್ಪುಜಿ. ಒಂಜಿ ವೇಳೆ ಲಡೆಯಿದ ತಯಾರಿ ಆದುಪ್ಪುಂಡು ನನಂಜಿ ಕಡೆ ಕರ್ಮಾತೀತ ಸ್ಥಿತಿ ಆಪುಂಡು
ಪೂರ್ಣ ಸಂಬಂಧ ಉಂಡು 5 ಬೊಕ್ಕ ಲಡೈ ಮುಕ್ತಾಯನಗ ಮುಲ್ಪೊರ್ದು ವರ್ಗಾಯಿತ ಆದುಪ್ಪರು. ಸುರುಕು ರುದ್ರಮಾಲೆಯಾಪುಂಡು ಈ ಪಾತೆರನು ಏರ್ಲ ತೆರಿಯೊಂದಿಜ್ಜೆರು. ಈ ಪ್ರಪಂಚ ಪರಿವರ್ತನೆಯಾರುಂಡು ಪಂದ್ ನಿಕುಲು ತೆರಿಯೊಂದರು. ನಲ್ಲ 40,000 ವರ್ಷಡುಂಡು ಪಂದ್ ಅಕುಲು ತೆರಿವೆರು. ಇತ್ತೆ ನಿಕುಲೆ ತೆರಿದುಂಡು ವಿನಾಶ ಎದುರುಡು ಉಂದುದುಂಡು. ನಿಕುಲು ಕೆಲವರೇ ಉಳ್ಳರು, ಅಕಲ ಸಂಖ್ಯೆ ಹೆಚ್ಚಾದುಂಡು. ಆಯ್ನೆಡ್ದವರ ನಿಕುಲ್ನ ಪಾತೆರನು ಏರು ಒಪ್ಪೆರು. ನಿಕುಲ್ನ ವೃದ್ಧಿ ಆನಗ ನಿಕುಲ್ನ ಯೋಗ ಬಲೊಡ್ದು ಮಸ್ತ್ ಜನ ಬರ್ಪೆರು. ಏತು ಆತ್ಮಡುಪುನ ಆ ಪಾಪ ಕಳೆದು ಪೋಪುಂಡು ಆತು ಶಕ್ತಿ ಜಿಂಚೊಂದು ಪೋಪುಂಡು. ಬಾಬಾ ಮಾತೆರ್ನ ಹೃದಯನು ತೆರಿದೆರು ಬಂದತ್ತು. ಮಾತೆರ್ನ ಸ್ಥಿತಿನು ತೆರಿಯೊಂದೆರು. ಬಾಬಾ ಜೋಕುಲ್ನ ಸ್ಥಿತಿನು ತೆರಿಯೊಣುವರತ್ತೆ ಮಾತಲ ತೆರಿದುಪ್ಪುಂಡು. ಇತ್ತೆಂತು ಕರ್ಮಾತೀತ ಸ್ಥಿತಿಯರೇ ಸಾಧ್ಯಜ್ಜಿ. ಮಸ್ತ್ ಕಠಿಣವಾಯಿನ ತಪ್ಪುಲ ಆಪುನ ಸಂಭವ ಉಂಡು. ಎಡ್ಡೆಡ್ಡೆ ಜೋಕುಲು ಹಿಡಿದಲ ಆಪುಂಡು. ಪಾತೆರ ಕತೆ ಚಲನವಲ್ಲ ಇಂಚಿನ ಮಾತಲ ಪ್ರಸಿದ್ಧ ಆದು ಬಿಡ್ಪುಂಡು. ಆಯ್ನೆಡ್ದವರ ಇತ್ತೆ ತಮ್ಮ ನಡವಳಿಕೆಯನ್ನು ದೈವಿ ನಡವಳಿಕೆಯದು ಮಲ್ತೊಂಡುಂಡಾಪುಂಡು. ದೇವತೆಲು ಸರ್ವಗುಣ ಸಂಪನ್ನಾದುಲ್ಲಿರತ್ತೆ. ಅಂಚನೆ ನಿಕುಲ ಆವುಡಾಪುಂಡು. ಅಂಡ ಮಾಯೆ ಏರೆನ್ಲ ಬುಡ್ಪುಜಿ. ಮುಟ್ಟುಂಡ ಮುನಿಯಾದು ಮಲ್ತು ಬಿಡ್ಪುಂಡು. ಐನು ಮುಟ್ಟುಲುಂಡತ್ತೆ ದೇಹಾಭಿಮಾನ ಬರ್ಪುನೆಡ್ದವರ ಹೊರಾಣೆ ಮಿತ್ತಿರದು ತಿರ್ತು ಬೂರಿಯರು ಪಂದಿತ್ತಂಡ ಸೈತೆರು. ಇತ್ತೆದ ದಿನಕುಲೆಟ್ ತಮ್ಮ ಪ್ರಾಣವನ್ನು ಕಲೆವಂಟ್ರೆ ಎಂಚೆಂಚಿನ ಪಯಣ ಮಲ್ಪೇರು. ಇರುವ ಅಂತಸ್ತದ ಮಹಾಡಿರ್ದು ಬುಡ್ದು ಸಮಾಪ್ತಿಯಾಪೇರು. ಆಸ್ಪತ್ರೆ ಹೊಡಿತದು ದುಃಖನು ಭೋಗಿಸೋನಂಚಿನಾಯರ ಬಲ್ಲಿ. ಕೆಲವರು ಅಕುಲೆಗೆ ಅಕುಲೆ ಸೂನು ದೀವೊಣುವೆರು. ಐನೆಡ್ದವರ ಏರು ಉರಿಯರು ಅಕುಲು ಎತ್ತೊಂಜಿ ದುಃಖನ ಅನುಭವಿಸಿರು. ಒಂಜಿ ವೇಳೆ ಪೊತ್ತುದು ಪೋಯರಡ ಆತ್ಮ ಮುಲ್ಪೊಡ್ದು ಪಿದರ್ದು ಪೋಪುಂಡು. ಆಯ್ನೆಡ್ದವರ ಜೀವಘಾತನು ಮಲ್ತೊನುವೆರು. ಜೀವಘಾತ ಮಲ್ತೊಂಡೆರಡ ದುಃಖೋರ್ದು ಮುಕ್ತಾಪ ಪಂದು ತೆರಿವೆರು. ಇಂದೆರ್ದು ಆವೇಶ ಬತ್ತು ಬುಡ್ಪುಂಡು ಪಂದಿತ್ತಂಡ ಮಲ್ತೊಂದು ಬುಡ್ಪೇರು. ಕೆಲವರಂತೂ ಆಸ್ಪತ್ರೆಡು ಎತ್ತೊಂಜಿ ದುಃಖನ ಅನುಭವಿಸಿರು. ಡಾಕ್ಟರ್ ನಕುಲು ತೆರಿವೆರು. ಮೊಕುಲು ದುಃಖೋರ್ದು ಮುಕ್ತಾಯರೆ ಸಾಧ್ಯಜ್ಜಿ. ಇಂದೆರ್ದುಲ ಒಂಜಿ ಮಾತ್ರೆನು ಕುರಿಯರಡ ಮೊಕುಲು ಸಮಾಪ್ತಿಯಾದು ಬುಡ್ಪೇರು. ಅಂಡ ಇಂಚಿನ ಮಾತ್ರೆನು ಕುರುಪುನ್ಲ ಸಹ ಮಹಾಪಾಪ ಪಂದು ತೆರಿವೆರು. ಈ ದುಃಖನು ಭೋಗಿಸವನೆರ್ದುಲ ಶರೀರನು ಬುಡ್ದು ಬುಡುಪುನವು ಎಡ್ಡೆ ಪಂದು ಆತ್ಮನೆ ಪನ್ಪುಂಡು. ಆಯ್ನೆಡ್ದವರ ಇತ್ತೆ ಶರೀರದು ಮುಕ್ತಾದು ಏರು ಮಲ್ಪೇರು. ಇಂದು ಅಪಾರ ದುಃಖದ ಪ್ರಪಂಚವಾದುಂಡು ಸತ್ಯ ಇವುಗೊಟ್ಟು ಅಪಾರ ಸುಖ ಉಪ್ಪುಂಡು. ನಿಕುಲು ಜೋಕುಲು ತೆರಿಯೊಂದರು. ನಿಕುಲು ಇತ್ತೆ ಪಿರ ತಿರುಗು ದುಃಖ ಧಾಮೊರ್ದು ಸುಖ ಧಾಮಗು ಪೋಪ ಐರ್ದವರ ಐನು ನೆನಪು ಮಲ್ಪೊಡಾಪುಂಡು. ಬಾಬಲ ಸಹ ಸಂಗಮೆಗೊಟ್ಟೆ ಬರ್ಪೆರು. ಏಪ ಪ್ರಪಂಚ ಪರಿವರ್ತನೆ ಆಪುಂಡು. ಬಾಬಾ ತೆರಿಪೇರು ಯಾನು ನಿಕುಲು ಜೋಕುಲೆನ್ ದುಃಖ ಸರ್ವ ದುಃಖೋರ್ದುಲ ಬುಡ್ಪದು ಹೊಸ ಪ್ರಪಂಚದ್ದು ಲೆತೊಂದು ಪೈರ ಬೈದೆ. ಪಾವನ ಪ್ರಪಂಚಡು ಕೆಲವರ ಅತೆ ಉಪ್ಪೆರು. ಮುಲ್ಪಂತು ಮಸ್ತು ಜನಸಂಖ್ಯೆ ಉಂಡು. ಪತಿತ ಆದುಲ್ಲಿರು. ಆಯ್ನೆಡ್ದವರನ್ನು ಹೇ ಪತಿತ ಪಾವನ ಎಂಕುಲು ಮಹಾಕಾಲನು ಎಂಕ್ಲೆನು ಈ ಚೀಚಿ ಪ್ರಪಂಚಡ್ದು ಇಲ್ಲಗ ಲೆತೊಂದು ಪೋಲೆ ಪಂದು ಪಣೊಂದಿತ್ತ ಪನ್ಪುನೇನು ತೆರಿಯೊಣುಜೆರು. ಅವಶ್ಯವಾದ ಬಾಬಾ ಬರ್ಪೆರು. ಮಾತೆರ್ಲ ಶರೀರನು ಬುಡ್ಪೇರು. ಅಪಗನೆ ಸಂಪೂರ್ಣ ಶಾಂತಿಯಾದುಂಡತೆ. ಶಾಂತಿ ಪಂದು ಪಣೊಂದುಪ್ಪೇರು. ಸಂಪೂರ್ಣ ಶಾಂತಿ ಅಂತೂ ಶಾಂತಿ ಧಾಮಡು ಉಪ್ಪುಂಡು. ಅಂಡ ಈ ಪ್ರಪಂಚಡು ಶಾಂತಿ ಎಂಚ ಸ್ಥಾಪನೆ ಆಪುಂಡು. ದೇಪಂಡ ಮುಲ್ಪ ಮಸ್ತ್ ಜನಸಂಖ್ಯೆ ಉಂಡು. ಸತ್ಯ ಇವುಗೊಟ್ಟು ಸುಖ ಶಾಂತಿ ಇತ್ತು. ನಿತ್ಯಂತು ಕಲಿಯುಗೊಟ್ಟು ಮಸ್ತ್ ಧರ್ಮಲುಂಡು. ಏಪ ಅವು ಮಾತಲ ಸಮಾಪ್ತಿಯಾದ ಒಂಜಿ ಧರ್ಮದ ಸ್ಥಾಪನೆ ಆಪುಂಡು. ಅಪಗನೆ ಸುಖ ಶಾಂತಿದ ಸ್ಥಾಪನೆ ಆಪುಂಡು. ಅಹಕಾರರ್ದು ಬೊಕ್ಕ ಜಯ ಜಯಕಾರ ಆಪುಂಡು. ದುಂಬು ಪೊಯ್ಲಕನೆ ತೂಪರು ಮೃತ್ಯುದ ಮಾರುಕಟ್ಟೆನೆ ಉಪ್ಪುಂಡು. ಎಂಚೆಂಚ ಶರೀರನು ಬುಡ್ಪೇರು. ಬಾಂಬುರ್ದುಲ ಸೂ ಬೂರುಂಡು. ದುಂಬು ಪೊಯ್ಲಕನೆ ತೂಪರು. ಅವಶ್ಯವಾದ ವಿನಾಶ ಅಂತೂ ಅದೇ ಆಪುಂಡು ಪಂಡು ಮಸ್ತ್ ಜನ ಪನೊಂದು ಪೋಪೇರು. ನಿಕುಲು ಜೋಕುಲು ತೆರಿಯೊಂದರು. ಈ ಸೃಷ್ಟಿ ಚಕ್ರ ಎಂಚ ತಿರುಗುಂಡು. ವಿನಾಶ ಅಂತೂ ಆವಡೆ ಆಪುಂಡು. ಬಾಬಾ ಒಂಜಿ ಧರ್ಮದ ಸ್ಥಾಪನೆ ಮಲ್ಪೇರು. ರಾಜಯೋಗವನ್ನು ಕಲ್ಪವೇರು. ಒರಿನ ಮಾತ ಮಸ್ತ್ ಧರ್ಮಲು ಸಮಾಪ್ತಿ ಆಪುಂಡು. ಗೀತೆಡು ಎಂಚಿನೆಲ್ಲ ತೊಜ್ಪೈಚೆರು. ಐರ್ದವರ ಗೀತೆನು ಓದುನ ಫಲಿತಾಂಶದ ಪ್ರಳಯ ಅಂಡು ಪಂದು ತೊಜ್ಪವೇರು. ಭಲೆ ಜಲಮಯ ಆಪುಂಡು. ಅಂಡ ಇಡೀ ಪ್ರಪಂಚ ಜಲಮಯ ಆದುಪ್ಪುಜಿ. ಭಾರತ ಅವಿನಾಶಿ ಪವಿತ್ರ ಖಂಡವಾದುಂಡು. ಐಟ್ಲ ಅಬು ಪರ್ವತ ಮಾತೆರ್ದುಲ ಪವಿತ್ರ ತೀರ್ಥಸ್ಥಾನವಾದುಂಡು. ಒಲ್ಪ ಬಾಬಾ ಬತ್ತುದು ಸರ್ವೇರ್ನ ಸದ್ಗತಿ ಮಲ್ಪೇರು. ದಿಲ್ವಾಡ ಮಂದಿರ ಏತು ಎಡ್ಡೆ ನೆನಪಾರ್ತಾದುಂಡು. ಏತು ಅರ್ಥ ಸಹಿತವಾದುಂಡು. ಆಂಡ ಈರು ಇಂದೆನು ಮಲ್ತುದೆರೋ ಆಕುಲು ಇಂದೆನು ತೆರಿಯೊಂದಿಜೆರು. ಆಂಡಲ ಸಹ ಆಕುಲು ಮಸ್ತ್ ಬುದ್ಧಿವಂತ ಆದುಪ್ಪೊಡತ್ತೆ. ದ್ವಾಪರಡು ಅವಶ್ಯವಾದ ಬುದ್ಧಿವಂತರೇ ಉಪ್ಪೇರು. ಕಲಿಯುಗಡು ಮಾತೆರ್ಲ ತಮ ಪ್ರಧಾನ ಆದುಲ್ಲೇರು. ಮಾತ ಮಂದಿರೊಡ್ದುಲ ಇಂದು ಶ್ರೇಷ್ಠವಾದುಂಡು. ಮುಲ್ಪ ನಿಕುಲು ಕುಲ್ದರು. ನಿಕುಲೆಗ್ ತೆರಿದುನು ಎಂಕುಲು ಚೈತನ್ಯವಾದುಲ್ಲ. ಆ ಮಂದಿರ ಎಂಕುಲನೆ ಜಡ ನೆನಪಾರ್ಥವಾದುಂಡು. ನಲ್ಲ ಒಂತೆ ಸಮ ಈ ಮಂದಿರ ಇಂಚಿನ ನಲ್ಲ ಆವೊಂದುಪ್ಪುಂಡು. ಐರ್ದು ಬೊಕ್ಕ ಇಂದು ಮಾತಲ ಬೂರುನ ಸಮಯ ಬರ್ಪುಂಡು. ಮಾತ ಮಂದಿರ ಇಂಚಿನವು ಬುದ್ದು ಪೋಪುಂಡು. ಸಾಮೂಹಿಕ ಮೃತ್ಯು ಆಪುಂಡು. ಮಹಾಭಾರತದ ಲಡೈದ ಗಾಯನ ಉಂಡತ್ತೆ. ಇಂದೆಟ್ಟು ಮಾತೆಲ್ಲ ಸಮಾಪ್ತಿಯಾದು ಬುಡ್ಪೇರು. ಇಂದೆಲ್ಲ ಸಹ ನಿಕುಲು ತೆರಿಯೊಂದರು. ಬಾಬಾ ಸಂಗಮೆ ಕೊಟ್ಟೆ ಬರ್ಪೇರು.
ಬಾಬಾಗ ರಥ ಅಂತ ಬೋಡತ್ತೆ ಆತ್ಮ ಶರೀರದ ಪ್ರವೇಶ ಮಲ್ಪನಾಗ ಅವು ಭ್ರೂಣೋಡು ಚಲನೆ ಹಾಕೊಂಡು ಆತ್ಮ ಶರೀರದ್ದು ಪಿದೈ ಬಣ್ಣಗ ಶರೀರ ಜಡಾದ ಬುಡುಪುಂಡು ಐನೆರ್ದವರ ಬಾಬಾ ತೆರಿಪವನಿದಾದ ಪಂಡ ಈತ ನಿಗುಲು ಇಲ್ಲಗ ಪೋಪರು ನಿಗುಲು ಲಕ್ಷ್ಮೀನಾರಾಯಣರನ ತರಹ ಆವೋಡಾಪುಂಡು ಐದವರ ಆ ರೀತಿದ ಗುಣಕುಲ ಬೋಡತ್ತೆ ನಿಗುಲು ಜೋಕುಲಿ ಆ ಗೊಬ್ಬುನು ತೆರಿವಂದರು ಈ ಗೊಬ್ಬು ಏತು ವಿಚಿತ್ರವಾದ ಮಲ್ತದುಂಡು ಇಂದೇತ ರಹಸ್ಯನು ಬಾಬಾ ತೆರಿಪವರು ಬಾಬಾ ಜ್ಞಾನಪೂರ್ಣ ಬೀಜ ರೂಪ ಅದುಲ್ಲೆರತ್ತೆ ಬಾಬನೆ ಬತ್ತದು ಇಂದೇಟು ಎಂಚೆಂಚಿನ ಆದುಂಡು ನಿಗುಲು ಇಂದೇಟು ಏತು ಪಾತ್ರನ ಅಭಿನಯ ಮಲ್ತಾರ ಪಂದು ಇಡೀ ವೃಕ್ಷದ ಜ್ಞಾನವನ್ನು ತೆರಿಪವರು ಅರ್ಧಕಲ್ಪ ದೈವಿ ರಾಜ್ಯನು ನನ್ನ ಅರ್ಧಕಲ್ಪ ಅಸುರಿ ರಾಜ್ಯ ಒಪ್ಪುಂಡು ಎಡ್ಡೆಡ್ಡೆ ಜೋಕುಲ ಬುದ್ಧಿಡೆ ಈ ಜ್ಞಾನ ಒಪ್ಪುಂಡು ಬಾಬಾ ತಮ್ಮ ಸಮಾನ ಶಿಕ್ಷಕ ಆದ ಮಲ್ಪೇರು ಶಿಕ್ಷಕರೆಡ ನಂಬರ್ ವಾರು ಉಪ್ಪೇರು ಕೆಲವರಂತೂ ಶಿಕ್ಷಕ ಆದ ಕೂಡ ಹಾಳಾದ ಬೋಪೇರು ಮಸ್ತ್ ಜನಕ್ಕೂ ಕಲ್ಪದು ಕೂಡ ಅಕುಲೆ ಸಮಾಪ್ತಿಯಾಪೇರು ಎಲ್ಲೆಲ್ಲೇ ಜೋಕ್ಲೆಟ ಭಿನ್ನ ಭಿನ್ನ ಸಂಸ್ಕಾರಗಳು ಉಪ್ಪುಂಡು ಮುಲ್ಪಲ ಏರು ಜ್ಞಾನವನ್ನು ಸರಿಯಾದ ರೀತಿಯಲ್ಲಿ ತೆರಿಯುವನು ಜರೋ ನಡವಳಿಕೆನ ಸುಧಾರಣೆ ಮಲ್ಪು ಜರೋ ಅಕುಲು ಮಸ್ತ್ ಜನಕ್ಕೂ ದುಃಖ ಕೊರ್ರೆ ನಿಮಿತ್ತ ಆದುಪ್ಪೇರು ಅಸುರಿರು ಮುಟ್ಟೊಂದು ಬಣ್ಣ ಮುಚ್ಚಿದ್ದಿ ಒಂದು ಕುಳ್ದೇರು ಕುಡ ಪಿದೈಗೆ ಪೋದು ವಿರೋಧಿಯಾದ ಏತು ತೊಂದರೆ ಕೊರೊಂದುಪ್ಪೇರು ಪಂದು ಶಾಸ್ತ್ರೋಡ್ಲ ತೊಜ್ಪದಿರು ಇದು ಮಹಾತಲ ಆವೊಂದೇ ಉಪ್ಪುಂಡು ಸರ್ವಶ್ರೇಷ್ಠ ಬಾಬಾ ಸ್ವರ್ಗದ ಸ್ಥಾಪನೆ ಮಲ್ಪೇರು ಪಂದು ಐಕ ಏತೊಂಜಿ ಜನ ವಿಘ್ನ ರೂಪ ಆದುಪ್ಪೇರು ಬಾಬಾ ತೆರಿಪೇರು ನಿಕುಲು ಜೋಕುಲು ಸುಖ ಶಾಂತಿ ಶಿಖರವಾದುಲ್ಲರು ನಿಕುಲು ಮಸ್ತ್ ಘನತೆರ್ದು ಜಿಂಜಿನಂಚಿನ ವ್ಯಕ್ತಿ ಆದುಲ್ಲರು ನಿಕುಲಂಚಿನ ವ್ಯಕ್ತಿಲಿ ಈ ಸಮಯದಲ್ಲಿ ಏರ್ಲ ಉಪ್ಪುಜೇರು ಬೇಹದ್ದ ಬಾಬನ ಜೋಕ್ಲಾದುಲ್ಲರು ಐದವರ ಏತೊಂಜಿ ಮಧುರವಾದ ನಡಪಡು ಏರೆಗಳ ದುಃಖನು ಕೊರ್ರೆ ಬಲ್ಲಿ ಇಜ್ಜಿ ಬಂದಿತ್ತಂದು ಅವು ಅಂತಿಮಡು ನೆನಪುಗೆ ಬರ್ಕೊಂಡು ಕೂಡ ಶಿಕ್ಷೆಲ್ಲ ಅನುಭವಿಸೋಡಾಪುಂಡು ಐನರ್ದವರ ಬಾಬಾ ತಿರಿಪವರು ಇತ್ತೆಂತೂ ಇಲ್ಲಗ ಪೋಡಾಪುಂಡು ಸೂಕ್ಷ್ಮ ಹೊತ್ತನೋಡು ಜೋಕ್ಲೆಗ್ ಬ್ರಹ್ಮನ ಸಾಕ್ಷಾತ್ಕಾರ ಆಪುಂಡು ಐನರ್ದವರ ನಿಖುಲ ಸಹ ಇಂಚಿನ ಸೂಕ್ಷ್ಮತನವಾಸಿ ಅದು ಮೌನದ ಅಭ್ಯಾಸ ಮಲ್ಪೊಡಾಪುಂಡು ಮಸ್ತ್ ಕಡಿಮೆ ಬೊಕ್ಕ ಮಧುರವಾದ ಪಾತ್ರೊಡಾಪುಂಡು ಇಂಚಿನ ಪುರುಷಾರ್ಥ ಮಲ್ತೊಂದು ನಿಖುಲು ಶಾಂತಿದ ಶಿಖರವಾದ ಬುಡುಪರು ನಿಖಲಿಗೆ ಕಲ್ಪವನಾರು ಅಪ್ಪಾದುಲ್ಲೇರು ಕೂಡ ನಿಖುಲು ಬೇತೆಕ್ಲೆಗ್ಲ ಕಲ್ಪವಡಾಪುಂಡು ಭಕ್ತಿ ಮಾರ್ಗ ಶಬ್ದಡು ಬರ್ಪುನಾಂಡ ಇತ್ತೆ ನಿಖುಲು ಶಾಂತಿಡು ಉಪ್ಪೊಡಾಪುಂಡು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನಂಚಿನ ಜೋಕ್ಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದ ನೆನಪು ಪ್ರೀತಿ ಅಂಚಿನೇ ನಮಸ್ತೆ ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲಿಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಮಸ್ತ್ ಘನತೆರ್ದು ಮಸ್ತ್ ಮಧುರವಾದ ನಡಪೊಡಾಪುಂಡು ಶಾಂತಿ ಬೊಕ್ಕ ಸುಖದ ಶಿಖರಾಯರೆ ಮಸ್ತ್ ಕಡಿಮೆ ಬೊಕ್ಕ ಮಧುರವಾದ ಪಾತ್ರೊಡಾಪುಂಡು ಮೌನದ ಅಭ್ಯಾಸ ಮಲ್ಪೊಡು ಶಬ್ದುಡು ಬರ್ರೆ ಬಲ್ಲಿ ರಡ್ ಸ್ವಯಂನ ಚಲನೆಯನ್ನು ದೈವಿ ಚಲನೆಯಾದ ಮಲ್ತೊನಡಾಪುಂಡು ಮುಟ್ಟುಂಡ ಮುನಿಯಾಯರ ಬಲ್ಲಿ ಲಡೈಗೆ ಸುರುಕಿ ಕರ್ಮಾತೀತ ಸ್ಥಿತಿನ ಮುಟ್ಟೊಡಾಪುಂಡು ನಿರ್ವಿಕಾರಿಯಾದ ಬೇತೆಕ್ಲಿನ ಮಲ್ಪನ ಸೇವೆ ಮಲ್ಪೊಡಾಪುಂಡು ವರದಾನ ಪವಿತ್ರ ಪ್ರೀತಿದ ಪಾಲನದ ಮೂಲಕ ಸರ್ವರನ್ನ ಸ್ನೇಹದ ಸೂತ್ರೋಡು ಬಂಧಿಸವನಂಚಿನ ಮಾಸ್ಟರ್ ಸ್ನೇಹದ ಸಾಗರ ಭವ ಏಪ ಸ್ನೇಹ ಸಾಗರ ಬೊಕ್ಕ ಸ್ನೇಹ ಸಂಪನ್ನ ಸುದೆತ ಮೇಳ ಹಾಕೊಂಡು ಅಪಗ ಸುದೆಲ ಸಹ ಬಾಬನ ಸಮಾನ ಮಾಸ್ಟರ್ ಸ್ನೇಹ ಸಾಗರ ಆದ ಬಿಡ್ಕೊಂಡು ಐನೆರ್ದವರ ವಿಶ್ವದ ಆತ್ಮಲು ಸ್ನೇಹದ ಅನುಭವದ್ದು ಸ್ವತಃ ಕೈತಲ್ಗೆ ಬರ್ಕೊಂಡು ಪವಿತ್ರ ಪ್ರೀತಿ ಅಂಚನೆ ಈಶ್ವರಿಯ ಪರಿವಾರದ ಪಾಲನೆ ಅಸ್ಕಾಂತದ ಲೆಕ್ಕ ಸ್ವತಃವಾದ ಪ್ರತಿಯೋರಿಯನ್ಲ ಕೈತಲ್ಗೆ ಕನಪುಂಡು ಈ ಈಶ್ವರಿ ಸ್ನೇಹ ಮಾತೆರಳ ಸಹಯೋಗಿಯಾದ ಮಲ್ತೊಂದು ದುಂಬು ಪೋಪುನಂಚಿನ ಸೂತ್ರೋಡು ವಂದನ ಮಲ್ತದು ಉಡುಪುಂಡು ಸ್ಲೋಗನ್ ಸಂಕಲ್ಪ ಪಾತೆರ ಸಮಯ ಗುಣ ಬೊಕ್ಕ ಶಕ್ತಿದ ಖಜಾನೆ ಜಮಾ ಮಲ್ಪನಾಗ ಐತ ಸಹಯೋಗ ತಿಕ್ಕೊಂದು ಉಪ್ಪುಂಡು ಅಚ್ಚ ಓಂ ಶಾಂತಿ.